ಬಾರಾಡಿ ಕಮಲ ಕಾಂತಾವರ ಗ್ರಾಮದ ಬಾರಾಡಿ ಕಮಲ ಈ ಊರು ಎಂಕ್ರೆಡ ರೆಡ್ ಮೂಜಿ ಕಮಲ ಉಂಡು. ಸಾಂಪ್ರದಾಯಿಕ ಕಮಲ ಅಂದರೆ ಇಂದು ಆಧುನಿಕ ಕಮಲ. ಸಾಂಪ್ರದಾಯಿಕ ಕಮಲ ರಡ್ಡು ಬಗೆ ಒಂಜಿ ಪೂಕಾರ ಪಾಡ್ನ ಬಂಡಿ ಪೂಕಾರ ಅಂಚೆ ಕೂಡ ಒಂಜಿ ಕೋರು ಪೂಕಾರ ಐಟ್ ಆರಾಧನೆಗಳು ಮುಖ್ಯ. ದೈವಾರಾಧನೆ, ಭೂತಾರಾಧನೆ, ನಾಗಾರಾಧನೆ, ಪೂರ ಆರಾಧನೆಗಳು ಮುಖ್ಯ. ಐದು ಹತ್ರ ಈ ಎರುಗಿಡವರ ಒಂದೇ ಜೊತೆ ಎರುಗಿಡವರ ಟೈಮ್ ತಿಂತು ದಯಪಟ್ಟು ನಮ್ಮ ಬಾರಾಡಿದು ಪೋದು ಕಂಬಳದ ಗಂಟೆ ಕಂಡವು ಜತಿ ಬುಕ್ಕ 1 ಗಂಟೆ ಟೈಮ್ ದಯಪಂಡ ದೈವ ಐತ ಗಗ್ಗಾಡ್ತಿದ್ದು ಐಕಾದ್ರ ಏರು ಬರಲು ಮಾತ ಎರುತ್ತ ನ್ಯಾಯದ ಮಾತ ನಮ್ಮ ಮಾತರ ಇತ್ತಿನ ಹತ್ರ ಈ ಒಂಜಿ ಬಾರಾಡಿ ಬೀಡು ಆಧುನಿಕ ಕಂಬಳ ಮಲ್ತಾಯನು ಸುಮಾರು 37 ವರ್ಷದ ತುಂಬು. ಕಾಂತಾವರ ಕಾಂತೇಶ್ವರ ದೇವರ ಬ್ರಹ್ಮಕಲಶ 1985 ನಾನು ಅವೇ ಡಿಸೆಂಬರ್ದು ಈ ಒಂದು ಬಾರಾಡಿ ಬೀಡು ಕಂಬಳ ಮಾಡ್ತಾವೆ. ಭಾರಿ ಕಷ್ಟೋಡು ಮಾಡ್ತೀನಿ. ದಯಮಾಡಿ ಹಬ್ಬಕ್ಕೆ ಪಂಪು ಸೆಟ್ ಇಜ್ಜಿ ನೀರಿಜ್ಜಿ ಒಂದು ಇಡೀ ಊರ್ದಕ್ಕೆ ಗರ್ತು ಮಾಡ್ತೀನಿ ಅಂತ ಕಂಬಳ. ಮೂರೊಂಜಿ ಒಂಟಿಕರೆ ಮಲ್ತಾರೆ ಎನ್ನ ತಮ್ಮರೆ ಪಾಂಡ್ಯರಾಜ್ ಬಳ್ಳಾರ. ಆ ಒಂಟಿಕರೆನೇ ಒಂದು ಭಟ್ರು ಆರನ ಜಾಗದಿಂದ ಗರ್ತು ಪಾಡಿಯರು ಆತನಾಗ ಇಡೀ ಎಂಕನ ಒಕ್ಕೆಲ್ದಾಗಲು ಊರ್ದಾಗಲು ಸೇರಿದು ಮಲ್ತೀನಿ ಅಂತ 15 ದಿನಟ್ಟು ಈ ರಡ್ಡು ಕರೆ ಮಲ್ತದೆ. ಕಂಬಳ ಮಲ್ಪುಣೆ ಮಲ್ಪುಣ ಒಂದು ಚಾಲೆಂಜಿನ ಆಯ್ನಂತಿದ್ದ ಬಾರಾಡಿ ಸೂರ್ಯಚಂದ್ರ ಜೋಡು ಕರೆ ಕಂಬಳ. ಒಂದು ಸುರೂತ ವರ್ಷ ಭಾರಿ ಕಷ್ಟ ನೀರಿತ್ತಿಗೆ ಪೂರ ಡೇಟ್ ಸಮೇತ ಫಿಕ್ಸ್ ಆಡು ಮನದಾನಿಂದ ದಾದ ಮಲ್ಪುಣದೇ ಅರ್ಥ ಆಗಿ ಒಂಜಿ ಉಗ್ಗೆಲಿತ್ತಿನ ಇಟ್ಟು ನೀರಿಜ್ಜಿ 1 ಗಂಟೆ ಐಕ್ ಬೋಕ ದಾದ ಆಲೋಚನೆ ಮಾಡಿದ ನಮ್ಮ ನಂಬಿಗೆ ಅಂಚಿದ್ದ ದೈವ ದೇವರು ಉಳ್ಳರತ್ತ ಮರ್ಯಾದೆ ಪೋರ ಬುಡಾಯರು ಪಂಡು ಮಾತಾಡ ಪ್ರಾರ್ಥನೆ ಒಂಜಿ ಬರ್ಸ ಬತ್ತನು ಕೋಡೆ ಬರ್ಸ ಬರ್ತೀನಿ ಹಿಡಿದ ಮಲ್ಲ ಬರ್ಸ ಬೊಲ್ಪ ಅನ್ನಿಟ್ಟ ಒಂಜಿ 4 ಗಂಟೆ ಬರ್ಸ ಇಡೀ ನೀರೇ ಎಂಕ್ಲೆಗೆ ನೀರು ಪಾಡೋಡೊಂದೇ ಇಜ್ಜಿ. ಆ ವರ್ಷ ಸುರೂತ ವರ್ಷ 36 ಜೊತೆಯರು ಇತ್ತು ಒಟ್ಟು ಬರ್ಲು ಅಂಚ ಬೇಗ 5 ಗಂಟೆಗೆ ಸುಧಾರಿಸ್ತಾನೆ. 5 ಬೊಕ್ಕ ಒಂದೊಂದು ಇಂಪ್ರೂವ್ಮೆಂಟ್ ಆದ ಉಗ್ಗೆಲ್ಲಾಂಡು ಬೋರ್ವೆಲ್ಲಾಂಡು ಐತ ನೀರು ಬರೋದು ಇತ್ತ ಒಂಜಿ ಸ್ಟ್ಯಾಂಡರ್ಡ್ಗೆ ಬೈದನು ನಮ್ಮ ಕಂಬಳ ಬಾರಾಡಿ ಬೀಡು ದಯಪಂಡ ಒಂದು ಎಂಕುಲು ಶಾಮ್ಯಾನ ಮಾತ ಪಾಡೇದಿಗೆ ತುಂಬ ಒಂದಿನ ಪಾಡೇದಿ ಇತ್ತ ಮರ ಮಾತ್ರ ಸಹಿತನು ಅಂಚಾದ ಕೆಲವು ಪಾಡೋಡು ಹಾಪಣು ಎರು ಅಂತ ಎರುಕಡೆ ಒಂಥವರ ಅವರು ಒಂಜಿ ಲಚ್ಚಿಲೆ ಉಂಡು ಐಟು ಬಜಿ ಮರನೇ ಎರುಕು ಒಂಥವರ ದಾರ ಮಂಡೆ ಇದ್ದೆ ನೀರೇ ಇತ್ತಿನ ಹಿಡಿದಾದ್ರೆ ಭಾರಿ ಶೋಕದ ಕಂಬಳ ಪಂಡದ ಮಾತಾಡ ಪುಗಾರ್ಬೇಡ ಬೊಕ್ಕ ಬಾರಾಡಿಗೆ ಬರ್ಪುಡು ಮಂಡ ಮಾತ ಏರುತ್ತಗಲೆಗಳ ಪ್ರೀತಿ ದಯಪಂಡ 3 ಪೊರ್ಲು ಸ್ಟಿಕ್ಟ್ ಎನ್ನ ಸ್ಟಿಕ್ಟ್ ಹತ್ತು ದೈವ ದೇವರ ಆಶೀರ್ವಾದ ఒక మాత ఎరుత్తగలి సపోర్ట్ దయపండ 3 ఒరియే మలుపునాను నీకు ದುಡ್ಡು ಒಂದು ಪ್ರೈಸ್ ಮಾತ ಎನ್ನ ತಮ್ಮರ ಪಾಂಡ್ಯರಾಜನ ಬಳ್ಳಾರನ ಪುದರಡು ಕೊರ್ಪೇರು ಒರಿನ ಮಾತ ಊರ್ದಗಲು ಕೊರ್ಪ ಕೆಲಸ ಮಾತ ಧರ್ಮ 3 ದಿನ ಈತ ಬೆಲೆಲ್ಲ ಕೆಲೆ ಮಲ್ಪು ఒక మాత్రం ఈ సపోర్ట్ ఇంక ఉండు ఎడాత్ర ఈ కంబಳ 37 ವರ್ಷ ಭಾರಿ ಒಂದು ಎಡ್ಡ ಸ್ಥಿತಿ ನಮ್ಮನ್ನು ಇಡೀ ದಕ್ಷಿಣ ಕನ್ನಡ ಉಡುಪಿಡಿ ನಂಬರ್ 1 ಕಂಬಳ ಅಂದ್ರೆ ಒಂದು ಸ್ಥಿತಿ ಇಟ್ಟಿತ್ತು. ಉದ್ದರ ಅಂಚನೆ 225 ಕೋಲು ಉದ್ದ ಉಂಡು ಮೂಲೈತಿ ಉದ್ದ ಅಂಚ ಪೊರ್ಲುಡು ನಡುತ್ತೊಂದುಂಡು ಮಾತ ದೈವ ದೇವರ ಊರ್ದಕಲ ಸಹಕಾರ ಎರುತ್ತಕಲ ಸಹಕಾರ ಬಾರಾಡಿದ ಕಂಬಳ ಬಂಡ ತಣ್ಣನೇ ಕಂಬಳ ಅಂತ ಬಂಡದ ಅದ್ರ ಇನ್ವಾಲ್ವ್ ಆದ ಮಲ್ಪೋದು. 35 ವರ್ಷ ದುಂಬು ಕಂಬಳ ಸರಿ ಏತು ಜೊತೆ ಸ್ಟಾರ್ಟ್ ಮಾಡಿದೆ ಈ ಕರೆಕ್ಟ್ 35 ಜೊತೆ ಓನ್ಲಿ 36 ಆ ವರ್ಷ 35 ದುಂಬು ಕಂಬಳದ ಜೊತೆನೇ ಇತ್ತನೆ 50 ಇತ್ತ 150 220 ಆಗ್ತದೆ ದಯಪಂಡ ನಾಯರು ಜೂನಿಯರ್ ದುಂಬು ನಾಯರು ಜೂನಿಯರ್ ಅಂದಿತ್ತಿಗೆ ನಾಯರು ಜೂನಿಯರ್ ನಾಯರು ಸೀನಿಯರ್ ಪೂರ ಒಟ್ಟಿಗೆ ಗಿಡ ಒಂದಿರ್ತದೆ ಏನಿರ್ತದೆ ನಾಯರು ಜೂನಿಯರ್ ಸೀನಿಯರ್ ಇತ್ತೆ ಪರುಬಾಡನ್ನ ನಾಯರು ಜೂನಿಯರ್ ನಾಯರು ಸೀನಿಯರ್ ಅಂಚ ಅಡ್ಡಪರ ಪೂರ ಆತನು ಅಂಚ ಅದು ಏನು ಜಾಸ್ತಿ ಆತನು
ನಮ್ಮ ಈಗ ಬುಡ್ಚಿನ ಪನ್ನರ ಹಾಪುಜಿ ಅದೇ ಇಲ್ಲಿ 125 ಜೊತೆ ನಾಯಿ ಬರುವುದು ನಾಯರ್ದು ಎಲ್ಲಿಯೇ ಬಾಯ್ಸ ದಾದ ಮಲ್ಪನು ಆಗಲೇ ಬುಡ್ಚಿಂದ ರಿಜೆಕ್ಟ್ ಮಲ್ಪರ 1 ವರ್ಷ ಮಾತೇರು ಪಂಡೆ ಟೈಮಿಂಗ್ ಬತ್ತಿಗಿರ ಇನ್ನು ರಿಜೆಕ್ಟ್ ಮಲ್ಪಕ ಅಂದ್ರೆ ಬುಡ್ಚಿಂದ ಬಂದರೆ ಭಾರಿ ಬೇಜಾರಣ ಹಿಂಗೆ ಜಾಯಬಣ್ಣ ಕಂಜಿಲು ಮಾತ್ರ ಒಲ್ತೊಲ್ತು ಬರ್ಪನು ಬ್ರಹ್ಮಾವರ ಕುಂದ ಒಲ್ತೊಲ್ ಬತ್ತನಾಗಲೇ ನೀರು ರೆಫ್ಯೂಸ್ ಮಲ್ಪನು ಹೆಂಚ ಅಂತ ಬಂದ ರೆಫ್ಯೂಸ್ ಮಾತೇರು ಬತ್ತು ಬೊಬ್ಬೆ ಆಡ್ಯಾರ ಈ ಪನ್ಲಕ್ಕೆ ಹೆಂಗೆ ಸುಧಾರ್ಪುವ ಅವನಿಗೆ ರೆಫ್ಯೂಸ್ ಮಲ್ತು ಕಡಪುರೋಡ್ತಿ ಖರ್ಚು ಮಲ್ಪು ಅಂಚೆ ಅಂಚೆನೆ ಅವೊಂದುಂಡು ಐನು ಒಂದು ಮಲ್ಪುದು ಹೆಂಗೆ ಬತ್ತನ ಈಗ ಮಾತಾಡೋ ಚಾನ್ಸ್ ಕೊರಪ ಸಾಲು ಕೊರಪ ಇಡಾದು ಪಿರ ಕಡಪ ಪುಟ್ಟೋಣ ಸಾಕ ದಯಪಂಡ ಒಂದು ಬರೀ ಸರ್ಕಾರದ ಲೆವೆಲ್ ನಮ್ಮನ್ನ ಒಂದು ಪ್ರೀತಿದ ನೆಟ್ಟು ಆಪುನ ಅಂಚಿತ್ತ ಕಂಬಳ ಕೈಕಂಜಿಲ್ಲ ಮಿತ್ತು ಪ್ರೀತಿಲ್ಲ ಅಂಚನೆ ಬಹುಮಾನ ಸುರುಳು ಬೇಕಾದ ಬಂಗಾರೇ ಕೊಡೊಂದಿರ್ತೇನೆ ಆಯ್ತು ಒಟ್ಟಿಗೂ ಮೆಡ್ಲ್ ಬಗ್ಗ ಕಪ್ಪು ಸುರುಳು ಬೇಕಾದ ಇತ್ತೆ ಬಂಗಾರಿಗೆ ಅಪ್ಪಗ ಯಾನು 35 500 ರೂಪಾಯಿ ಇತ್ತೇನೆ ಪವನ್ಗೆ ಕುರ್ರ ಭಾರಿ ಸುಲಭ ಆಗ್ತದೆ ಇತ್ತೆ ಪವನ್ಗೆ 50,000 ರೂಪಾಯಿ ಉಂಟು ಕುರ್ರ ಕಷ್ಟ ಆಂಡಲ ಅರ್ಧ ಪವನ ಕಾಲು ಪವನ ಬಂಗಾರದ ಪದಕ ಕೊಡೋದು ಫ್ಲಾಗಿಗೆ ಮಿತ್ತು ನಮ್ಮ ನಾಜರೆ ಕೋರು ಏಳರೆ ಕೋರು ನಿಶಾನಿಗೆ ನೀರು ಪಾಡ್ಜಿರಲ್ಲ ನಿಂಗೆ ಪ್ರೈಸ್ ಕೊಡ್ಬೋದು ಪ್ರೋತ್ಸಾಹಕ ನಾಡು ಕೊಡ್ಬೋದು ದಯಪಂಡ ಕೆಲವು 1 ವರ್ಷ ಏನೇ ಕೇಂದ್ರ ಪ್ರೈಸ್ ಕೊಡಿ ಅಂಕರು ಎಡ್ಡೆ ಬಚ್ಚಿನ ಎಲ್ಲರಿಗೆ ಫಸ್ಟ್ ಸೆಕೆಂಡ್ ಊರ್ದಾಗ ತೂದು ಆ ತನಕ ಜನಕ್ಕೂ ಕಿರಾವ್ದು ಒಂದು ಅವ್ರು ಹಾಕಿದ್ರೆ ಅಮ್ಮಾರ್ಲಿ ಅಂತ ಅಡ್ಡೆಗೆ ಸ್ಟಾಪ್ ಬೊಕ್ಕ ಇಂಚೆ ಇನಾಮ್ ಕೊಡ್ಕೊಂಡು 500 ಈ ಕರೆಕ್ಟ್ ಈತ್ನೆಟ್ ಕಂಪ್ಲೇಂಟ್ ಬೈದ್ಯ ಅಂಕ್ಲೆಗೆ ಬಾರಾಡಿದ ಕರೆ ಬಂಡ ಇರ್ಲೆಗೆ ಪಾರ ಮನುಷ್ಯಗೆ ಪಾರ ನಂಬರ್ 1 ಕರೆ ಅಂದ್ರೆ ಮಾತಾಡಿ ಪಂತೇರಿ ಏನು ಪನ್ಪನಂತೆ 2 ಗಿಡವನಾಗಲು ಮಕ್ಕಳು ಮಾತ್ರ ಪನ್ಪೇರು ಅವೇ ಹೆಂಗೆ ಸ್ಯಾಟಿಸ್ಫ್ಯಾಕ್ಷನ್